ಕದನ ಮಾಗಣನೆ ಪ್ರತಿನಿಧಿಲಕ ಪರಿಪಾಲನೆ ಮಲ್ತೊಂಬತ್ತಿನ ವರ್ಮ ಮಾಗಣನೆ ಕಾತರಕ್ಷಣ ಮಲ್ತೊಂಬೈದಿನ ಒಡೆಯ ಶಂಕರನಾರಾಯಣ ದೇವರ ತಗ್ಗಾದಿ ಬಲಿಪೀಠದ ಅಧಿಕಾರ ಸ್ಥಾನದ ಮೇರೆ ಒಂದು ಗ್ರಾಮೀಣ ಖಾತರಕ್ಷಣ ಮಲ್ತೊಂಬತ್ತಿನ ಪೆಮ್ಮಮ್ಮ ಇದರ ತಗ್ಗಾದ ಅಧಿಕಾರ ಪ್ರಕಾರವಾದ ಗ್ರಾಮ ಖಾತೊಂದು ಬತ್ತಿನ ಚಿತ್ತ ಅಲ್ಮಾಡಿದ ಗರಟಿ ಒರಿಬೇರು ಮೇರೆ ಮೂವೇರು ಬೈದಿರು ಅಯ್ಯರ ಮಾಯ ಕಾರಣ ಮಾಯನ ತುಂಬುದಿದ್ದು ಭೂಮಿ ತುಂಬಿ ನಾಗವಿಚಿತದಲ್ಲಿ ಪಾದು ಕಲ್ಮಾಡಿದ ಪಾದಿರ ವರ್ಕಾರಂದು ಮುಡುದಿನ ಒರಿಬೊಬ್ಬರಿನ ಕಟಾಕ್ಷಣ ತುಂಬುದಿಯುವುದು ಅಧಿಕಾರ ಪ್ರಕಾರವಾದ ಸರ್ವಸತ್ಯಲಿಗೆ ತೆರೆದಕ್ಕಾದು ಕಲ್ಮಾಡಿದಿಲ್ಲದ ಬಗ್ಗುಮುಂಡದ ಪವಿತ್ರವಾಯಿನ ಮನ್ನಡು ತೂನಗತೋಜೊಂದು ನೆನಪಿನಲ್ಪ ನಿಜಾದ ಪಣ್ಯ ಕಾರ್ಯ ಸಿದ್ಧಿ ಮಲ್ಪ ಒಂದು ಬತ್ತಿನ ಚಿತ್ತ ಮಾಮಲ್ಲ ಸತ್ಯ ನಾಗಮಾಣಿಕ್ಯದ ಶಕ್ತಿ ಧರ್ಮ ದೈವ ಬಗ್ಗು ಪಂಜಿರ್ಲಿನ ನಡೆಟ್ಟು ಇಡೀ ರಾಜ್ಯ ಕೂಡಿದ ಮಲ್ಪನ ಚಿತ್ತ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೈವ ಬಗ್ಗು ಪಂಜಿರ್ಲಿ ಧರ್ಮದ ರಾಜ್ಯಡು ಕರ್ಮದ ಪಿಂಡರು ತರದಿರುತ್ತ ಮೇರೆವನ ಪೊರ್ತುಗಳಿಗೆ ಧರ್ಮನು ಒರಿಪೊಡು ಅಧರ್ಮನು ಅಳಿಪೊಡು ಮನ್ಪನ ಮೂಜಿ ಮೂರ್ತಿಲ್ಲ ಗಗನವಾಕ್ಯ ತರದಕ್ಕಾದಿ ಈಶ್ವರನ ಶಾಪ ಪಾರ್ದಿರವರ ಐಶ್ವರ್ಯದ ಪಟ್ಟ ಜಪತ್ತ ಮಾರಣೆ ಧಾರಣ ಮಲ್ಪ ಆದಿ ಕಿರ್ತುಭು ಮಂಡಲ ಧಾರಣಾಪನ ಪೊರ್ತುಗಳಿಗೆ ಅಸುರ ಮೃಗದ ಪಂಜಿಪಾಯ ದೇವಮೃಗದ ಗಣಾಮಣಿ ಬೋಧನ ನರಮಾನಿ ರೂಪಡುವತ್ತೊಂದು ನನ್ನ ನಾಲ್ಕು ಕುಡುಂಬನ ಒಂಜಿ ಮಲ್ಪಾದ ಸಾನ್ನಿಧ್ಯ ಪ್ರಕಾರವಾದ ಕುಡುಂಬ ಕ್ಷೇತ್ರ ಧರ್ಮಸ್ಥಳ ನಿರ್ಮಿತ ಮಲ್ಪಾದಿ ತೋಟದ ಸಿರಿ ಅಡಕದ ಪುನೂತ್ರ ಬಂಡ ಸಾರಂಬಲ ಬಿಂಗಾಡು ಬಂಡಿಡು ಬಣಿವೆ ಸಿಕಾರ ಮಲ್ಪ ಅನ್ನ ಕುಮಾರ ನಾಲ್ರಾಜ ದೇಶನ ಪುಣ್ಯ ಬಂಡ ತಿರುಗೋಡು ಬಂಡ ಕುಕ್ಕೆದ ಪಂಜಿಲಿ ಆನ್ಮನ್ ಪಾಮತ್ತ ಹಲವಾರು ರಾಜ್ಯ ಬಂಡ ನಂದಲಿಗೆ ನಾಲ್ಕು ಸ್ಥಾನ ಬಂಡ ಉರ್ಕಿದೊಟ್ಟು ಉರಿಬೇರು ಮೇರೆ ಒರಿಕುಮಾರಿ ಎಳ್ವೇರು ಸಿರಿಗಳ ಅಂದ ಮಲ್ಪ ಆದಿ ಆಲಿಂಗೇಶ್ವರ ದೇವರನ್ನ ಅಂಗನದ ಬಲಿತ ಅಧಿಕಾರ ಬೋರ್ಡ್ ಬಂಡ ಆ ರಾಜ್ಯದಪ್ಪನ ಪೊರ್ತುಗಳಿಗೆ ಮುಡಾಯಿಡು ಕುಡುಮಾಂಡ ಪಡ್ಡಾಯಿಡು ಪೆರ್ರದ ಅಧಿಕಾರ ಬಂಡ ಪೆರ್ರ ನುತ್ತಾಲ ಪಟ್ಟಾಡಿ ಅಧಿಕಾರ ಪ್ರಕಾರವಾದ ಮಿತ್ತಬಾಗಿಲು ಸೋಮನ್ನಾಗಲ ಬಂಡಿ ತೀರ್ಥಬಾಗಿಲು ಕಟದಲ್ತಾಯ ಬಂಜಿರ್ಲಿ ಮನ್ಪಾದಿ ಛತ್ರಚಾಮಡಿಯ ಬಂಟಕಮ್ಮ ರೂಢಿ ಮಲ್ಪ ಮತ್ತು ಸತ್ಯಮಾತ್ಮದ ಕಲೆ ಹಲವಾರು ರಾಜ್ಯೋಪೋದೆ ಪುಣ್ಯ ಪಂಡಿತ ಅನುಮಲ್ಪ ಒಂದೊಂದು ರಾಜ್ಯ ತನ್ಮಧ್ಯ ವರ್ಣಗ ಕಾಪು ಕಲ್ಲನಂದ ಬೋಡು ಒಂಜಿ ಕಾಟಡು ಜೋಡು ಮುನಾರ್ಲಾದ ಬಂಡಿಡು ಬೆಣಿಯ ಸ್ವೀಕಾರ ಮಲ್ತಂದ ಕಲ್ಲದ ಬಂಜಿಡು ತಾನ್ಮಲ್ಪ ಮತ್ತ ಒಂದೊಂದು ರಾಜ್ಯ ತನ್ಮಧ್ಯ ವರ್ಣಗ ವರ್ಣಸಾರಾಲ ಪಟ್ಟುಡು ಗಣಪಡಲಿರನ ಅಧಿಕಾರ ಪ್ರಕಾರವಾದ ಕೆಂಪು ವರ್ಣದ ದೈವತಾನ ಮನ್ಪೊಂದು ಬತ್ತ ಎಡಂಬೂರು ಮುಸರಾಲ ಪಟ್ಟ ಅಧಿಕಾರ ಪ್ರಕಾರವಾದ ಕಲ್ಮಾಡಿದಿಲ್ಲಡು ರಾಜು ಸೇರಿಗಾರೆ ಸೂರ್ಯ ಸೇರಿಗಾರೆ ತಂಬು ಸೇರಿಗಾರೆ ಗುಡ್ಡ ಸೇರಿಗಾರೆ ಅಲ್ವೇರಿ ಸೇರಿಗಾರರಿಗೆ ವರ್ತಿ ತಂಗಡಿ ಪಕ್ಕ ಮೈಲಿ ಪಾರೊಂದಿತ್ತಿನ ಕಾಲಡು ಕಲ್ಮಾಡಿದಿಲ್ಲಡು ಅರ್ತಿ ಪ್ರತಿಗೆ ದಕ್ಕ ದಪ್ಪರಂಜಿ ಕನ್ನಡ ಗಾನದ ಅಂತ್ಯ ಪೋಣ ಅಂದಿ ಕನ್ನಡ ಕನದಕ್ಕೋದಿತ್ತು ನನ್ನ ಗಾನದ ಚಿಟೆಗೆ ಬೋಪ್ನ ಮರದ ಬೋಡಾದ ಮರಕು ಶೋಧನೆ ಜತ್ತಿನ ಪುರ್ತಗಳಿಗೆ ಮರ್ಣ ಸಾರಾಲ ಪಟ್ಟಬಹುದು ನನ್ನ ಗಣಪಡೆರಲ ಜಾಗಡು ಭೀಮಗಾತ್ರದ ಮರದು ಒಂಡಿರಿಂಚಿದ್ರು ಒಂಜಿ ಮರ ಇಂಕಿನ ರಾಜ್ಯಕ್ಕೆ ಬೋಡು ಬನ್ನಗ ಕೇರಳ ಸೇರಿಗಾರ ಒಂಜಿ ಮರಣ ಕೇರಳ ಆ ಮರ ಬೇರೆ ಬತ್ತದ ನನ್ನ ಕೆಂಪು ವರ್ಣದ ಸತ್ಯ ನಿನ್ನ ಜಾಗ ಬರಬಂತ ಪ್ರಾಪನ್ ಬಂಡಿರು ಗಣಪಡೆಲ್ಲ ಅಪಗಾಂಡ ಅಂಚ ಬತ್ತಿನ ಸತ್ಯ ಒಂಜಿ ಕಲ್ಮಾಡಿದೆಲ್ಲಡಿ ಒಂಜಿ ಪುಂಡಿ ಬೂಕು ಒಂಜಿ ಗಿಂಡ ನೀರಿಗೆ ತತ್ವಾರ ಬರಂದ ಬಂಡಿರಿ ಆನೆ ಬರಕಂದ ಮರಕ್ಕೆ ಕುದುರೆ ಬರಕಂದ ಕಡಿದು ಇದು ನನ ಅಲೆಂಗಿ ಬಲ್ಲೆ ಪಾರಂಗಿ ಪಟ್ಟಂಗಿ ಊರು ಪಾಡಪಾದ ನನ ಒಡಗು ಒಯ್ಯ ಪಾಡ್ದು ಮರಣ ಕನತದ ನನ ಕಲ್ಮಾಡಿದಿಲ್ಲ ಗಣಪನ ಪುರ್ತುಗಳಿಗೆ ನಾಲ್ಕು ಕೆಲ್ದ ಮರ ಕಲರಿ ನಲ್ವೇರು ಸೇರಿಗಾರನ ಬೆರಿ ಬತ್ತೊಂದು ಅಧಿಕಾರ ಪ್ರಕಾರವಾದಿ ಕಲ್ಮಾಡಿದಿಲ್ಲ ಬತ್ತುಂಡ ಕಲ್ಮಾಡಿದ ಅಧಿಕಾರ ಪ್ರಕಾರವಾದಿ ಗುಂಡಿಡು ಮುರ್ಕಿನಂಚಿದ ಮರನ ಪಾತಾಲ ಕಂತಾದ ನನ್ನ ಮರನೆಗತ್ತಿ ಬರ್ಪುಜಿ ಅಡಿಯಾರ ಮುರ್ಕಿಯರು ಮೇಲಾರ ನಿಗತ್ತಿರಿ ಇಂಚಿನ ಮರವಂಜಿ ಶೋಧನೆ ಬತ್ತಿನಿಂದ ಅಂಡ ಮರತ್ತ ಬೆರಿ ಬತ್ತು ಬತ್ತಿನ ದೈವ ಗೊಂಜಿ ಸಾನ್ನಿಧ್ಯ ಇಂಕುರು ಕೊರ್ಪ ಬಂಡಿರಿ ಅಧಿಕಾರ ಪ್ರಕಾರವಾದಿ ಬಾನಗು ಮಾರನು ನೆನಗ ನೆಗಪಾದ ಕೊರ್ಪಾಯ ಅಧಿಕಾರ ಪ್ರಕಾರವಾದ ಕಳೆದುಂಡು ಗಾನದ ಚಿಟ್ಟೆನ್ನ ಕೊಡಿದುಂಡು ಮಾಯಗುಂಜಿ ಅನೆಮಂಚ ಒಂದು ನಿರ್ಣಯ ಮಲ್ತಿರಿ ಅಪಗಾಂಡ ಪಂಡಿ ಪಾತ್ರಗೂ ತತ್ತಿನ ಪುರ್ತುಗಳಿಗೆ ಅಧಿಕಾರ ಪ್ರಕಾರವಾದ ಗಾಣು ಗಟ್ಟಿನ ಬೋರ್ಲಿಗೆ ಪಾರಬಾಡುಂಡ ಸಾನ್ನಿಧ್ಯ ಪ್ರಕಾರವಾದ ಕಲ್ಮಾಡಿದೆಲ್ಲಡೆ ದೈವದಾನ ಮಲ್ಪಾದ ಬತ್ತ ಹಲವಾರು ರಾಜ್ಯ ಕೂಡ್ದು ಕೆಲವಾರು ಪುಣ್ಯಗಳು ದಾನ ಮಲ್ಪಾದು ಒಂದೊಂದು ರಾಜ್ಯದ ತನ್ಮಧ್ಯ ವರ್ಣಗ ಅಧಿಕಾರ ಪ್ರಕಾರವಾದ ದೇವರನ್ನ ಬಲಿಜತ್ತು ಉತ್ಸವಡು ಮನ್ಪು ನಡೆ ಮುಟ್ಟುಗು ದೇವರ ತುಂಬ ದಿಕ್ಕಡು ಸರ್ವ ಬಿಡ್ತದ ಸೇರಿಗಾರ ಗುಂಜಿ ಕುಲದೈವದಾನ ಮನ್ಪ ಮತ್ತಿರ ಸತ್ಯಮಾತ್ಮದ ಕಲೆ ಒಂದೊಂದು ರಾಜ್ಯದನು ಮಧ್ಯಡು ಏನಿ ಶತಮಾನ ಕಾಲಡು ಸರ್ವ ಭಕ್ತರನ್ನು ಕೂಡಬಾಡ್ಬಾದು ವರ್ಷ ಭದ್ರಾಡಿ ತಿಂಗಳು ಆಗಬೋಗ ಪಂಚಪರ್ವ ಶಿಖರ ಮಲ್ತೊಂಬತ್ತ ಮನ್ಪುನ ಮಾನವರಿಂಗಲೆ ಮದಿಪರ ಸಾಧ್ಯ ಬಗ್ಗೆ ಬಂದಿರಲಿ ಆ ಗಾಡು ಈ ಕಾಲ ಮುಟ್ಟ ಸಾನ್ನಿಧ್ಯ ಪ್ರಕಾರವಾದಿ ವರ್ಷ ಭದ್ರಾಡಿ ತಿಂಗಳು ನಿಖಿ ನಡಪು ನಂಚಿಂದ ಕಟ್ಲೆಂದಾಂಡ ಒಂದೊಂಜಿ ಕಟ್ಲದ ಪ್ರಕಾರವಾದಿ ಸರ್ವ ಸತ್ಯ ರಾಜ್ಯದ ಮನಮಲ್ಪಾದಿ ಅಧಿಕಾರ ಪ್ರಕಾರವಾದ ಒಂಜಿಗಿಂಡ ಪೇರು ಗುರುಡುಂದು ರಾಜ್ಯಾಪೇಕ್ಷೆ ಪಡಿ ಪ್ರಕಾರಡು ರಾಜ್ಯರು ಸೇಚ ಮಲ್ಪವನ್ನಿ ಊರ್ನು ವರಬಂಡಾರ ಮಲ್ಪಾದಿ ಗ್ರಾಮ ನೆಡಬಲ ದಿಬ್ಬಾನ ಮಲ್ಪಾದು ಅರವೂರು ಪರವೂರು ಒಂಜಿ ರಾಜ್ಯ ನಮ್ಮ ಸಂಸಾರ ಕುಡುಪಾಡ್ಪಾದು ಅಸರಣಮಿಗೇನ ತಾವು ತಾನುಡ್ದು ಜಬಡಾಯಿನಿ ಬಾಕಿಲಿ ಪೊತ್ತಾಯಿ ನಂದದೀಪ ಮಲ್ಪಾಯಿನಿ ಶುದ್ಧ ಮುದ್ರಿಕೆ ಲೆಪ್ಪಾಯಿನಿ ಪದಿಮನಿ ಲಪ್ಪಾಯಿನಿ ಪಡಿಯರಿ ಕೊರ್ಪಾಯಿನಿ ಮೂಜಿದಕ್ಕ ಔಷಧನ್ನೇ ಬುಡ್ಪಾಯಿನಿ ಕೇಶರಾಶಿ ಕಟ್ಟಾಯಿನಿ ಪೈರೂಪು ನೆಟ್ಟಿ ವಿಷಾಮೃತದ ಪಾಲು ಮಾನವರೆಂಗ್ಲಿ ಮದಿಪ್ರಸಾದ್ಯ ಬಂದಿರ್ಲಿ ವಿಷ ಇತ್ತಿನಿಂದ ಕಡಪರಾಜ್ಯ ಪಾನ ಮಲ್ಪಲ ಅಮೂರ್ತ ಗಳಿಗಿಡು ಸಾ ರಾಜ್ಯದ ಮದಿಪುಗೆ ಬೀರ್ಲ ಸಂಸಾರದ ಭಕ್ತಿಗೆ ಬರಲ್ಲ ಮಿತ್ತು ಚಂದ್ರಮಂಡಲ ಬಿಡ್ಲ ತೀರ್ಥ ಭೂಮಂಡಲ ಭೂಮಂಡಲ ಗಡಿಗುಂಡ ತಾವುತಾನ ಬಿಡ್ದು ಎಂಗಿಲ್ಲಕ್ಕ ಅಪ್ಯ ಬೆತ್ತಿ